ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 31/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲಿ ನಿಖಲು ಈಶ್ವರ್ಯ ಸಂತಾನ ಆದುಲ್ಲರು. ನಿಖಲ್ನ ಈ ಜೀವನ ಅಮೂಲ್ಯವಾದುಂಡು. ನಿಖಲ್ನ ಈಶ್ವರ್ಯ ಕುಲ ಮಸ್ತು ಶ್ರೇಷ್ಠವಾದುಂಡು. ಸ್ವಯಂ ಭಗವಂತನೇ ನಿಖಲಿನ ದತ್ತುದೆ ತೊಂದೇರು ಪನ್ಪುನ ಈ ನಶೆಟುಪ್ಪುಡು. ಪ್ರಶ್ನೆ: ಶರೀರದ ಅಭಿಮಾನ ತುಂಡಾಯರಗೋಸ್ಕರವಾ ಅಭ್ಯಾಸದ ಅವಶ್ಯಕತೆ ಉಂಟು? ಉತ್ತರ: ನಡತೊಂದು ತಿರುಗೊಂದು ಯಾನಿ ಈ ಶರೀರಡು ಒಂತೆ ಸಮಯಕ್ಕೋಸ್ಕರ ನಿಮಿತ್ತ ಆದುಲ್ಲೆ ಪನ್ಪುನ ಅಭ್ಯಾಸವನ್ನು ಮಲ್ಪುಲೆ. ಎಂಚ ಬಾಬಾ ಒಂತೆ ಸಮಯಕ್ಕೋಸ್ಕರ ಶರೀರಡು ಬೈತಿರು ಅಂಚೆನೆ ಯಾನು ಆತ್ಮಲ ಸಹ ಶ್ರೀಮತ ತಲೆಕ ಭಾರತನು ಸ್ವರ್ಗ ಮಲ್ಪೆರಗೋಸ್ಕರ ಈ ಶರೀರವನ್ನು ಧಾರಣೆ ಮಲ್ತುದೆ. ಬಾಬಾ ಬೊಕ್ಕ ಆಸ್ತಿದ ನೆನಪು ಉಪ್ಪುನಗ ಶರೀರದ ಅಭಿಮಾನ ತುಂಡಾಪುಂಡು. ಇಂದಕ್ಕೆ ಸೆಕೆಂಡದ ಜೀವನ್ಮುಕ್ತಿ ಬಂದು ಪನ್ಪೇರು. ರಡ್ಡು ಅಮೃತ ವೇಲಿಡು ಲಕ್ದು ಮಧುರಾತಿ ಮಧುರವಾದ ಪಾತ್ರನಾಗ ಶರೀರದ ಅಭಿಮಾನ ಸಮಾಪ್ತಿಯಾಪನು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಭಗವಂತೆ ಒರಿಯಾದುಲ್ಲಿರು ಮಾತೆರೆಗ್ಲ ಒರಿ ಬಾಬಾದುಲ್ಲಿರು. ಆತ್ಮದ ರೂಪ ಆತು ಮಲ್ಲ ಲಿಂಗ ರೂಪಡು ಇಜ್ಜಿ ಪಂಡು ಎಂಕುಲು ಜೋಕುಲಿಗೆ ತಿರುಪದು ಕೊರ್ತೇರು. ಆತ್ಮ ಮಸ್ತಿ ಎಲ್ಯ ನಕ್ಷತ್ರದ ಸಮಾನ ಬ್ರುಕುಡಿದ ಮಧ್ಯಡು ಉಂಡು. ಎಂಚ ಮಂದಿರುಡು ದೀತಿರೋ ಆತ್ತು ಮಲ್ಲ ಜ್ಯೋತಿರ್ಲಿಂಗ ಅತ್ತು. ಎಂಚ ಆತ್ಮ ಅಂಚನೆ ಪರಮಾತ್ಮ ಬಾಬಲ ಉಲ್ಲಿರು. ಆತ್ಮದ ರೂಪ ಮನುಷ್ಯನ ರೀತಿ ಅತ್ತು. ಆತ್ಮ ಮನುಷ್ಯನ ಶರೀರುಡು ಆಧಾರನು ದೇತನುಂಡು. ಆತ್ಮನೇ ಮಾತಲ್ಲ ಮಲ್ಪುಂಡು. ಆತ್ಮಡೆ ಸಂಸ್ಕಾರ ಉಂಡು. ಆತ್ಮ ನಕ್ಷತ್ರವಾದುಂಡು. ಆತ್ಮಡೆ ಎಡ್ಡೆ ಬೊಕ್ಕ ಹಾಲು ಸಂಸ್ಕಾರದ ಅನುಸಾರ ಜನ್ಮನು ದೇತನುಂಡು. ಐನಡ್ದವರ ಈ ಪಾತೆರನು ಸರಿಯಾದ ತಿರುಪದು ಕೊರಡು. ಮಂದಿರುಡು ಲಿಂಗನು ದಿತ್ತಿರು. ಐನಡ್ದವರ ಎಂಕುಲ್ಲ ಸಹ ತಿರುಪದು ಕೊರ್ರೆಗೋಸ್ಕರ ಶಿವಲಿಂಗನು ತೊಜ್ಪದ. ಐತ ಪುದರು ಶಿವ ಅದುಂಡು. ಪುದರಿಜ್ಜಂದೆ ಒವ್ವೆ ವಸ್ತು ಇಜ್ಜಿ ಒಂಜ ತೊಂಜ ಆಕಾರ ಉಪ್ಪುಂಡು. ಬಾಬಾ ಪರಮಧಾಮಡು ಉಪ್ಪುನಂಚಿನಾರಾದುಲ್ಲೇರು. ಎಂಚ ಆತ್ಮ ಶರೀರಡು ಪ್ರವೇಶ ಆದುಪ್ಪುಂಡು. ಯಾನ್ಲ ಸಹ ನರಕೊಡು ಸ್ವರ್ಗವಾದ ಮಲ್ಪೆರೆಗೋಸ್ಕರ ಬರುಡಾಪುಂಡು ಪನ್ಪುನ ಪರಮಾತ್ಮ ಬಾಬಾ ಪನ್ಪೇರು. ಬಾಬನ ಮಹಿಮೆ ಮಾತೆಡ್ದಲ ಬೇತೆನೆ ಉಂಡು. ಎಂಕುಲು ಆತ್ಮಲು ಮುಲ್ಪ ಪಾತ್ರನು ಮಲ್ಪೆರೆಗೋಸ್ಕರ ಬೈದೆ ಬಂದು ನಿಕುಲು ಜೋಕುಲಿಗೆ ತೆರೆದುಂಡು. ಇಂದು ಬೇಹದ್ದುದ ಅನಾದಿ ಅವಿನಾಶಿ ನಾಟಕವಾದುಂಡು. ಇಂದು ಏಪಲ ಸಹ ವಿನಾಶ ಆಪುಜಿ. ಇಂದು ತಿರುಗೊಂದೊಪ್ಪುಂಡು. ಬಾಬಾವ ರಚಯಿತ ಆದುಲ್ಲಿರು. ರಚನೆಲ ಸಹ ಒಂಜೆ ಆದುಂಡು. ಇಂದು ಬೇಹದ್ದುದ ಸೃಷ್ಟಿತ ಚಕ್ರವಾದುಂಡು. ಇಂದೆಟ್ಟು 4 ಯುಗ ಉಂಡು. ಕುಡೊಂಜಿ ಕಲ್ಪದ ಸಂಗಮಯುಗ ಇಂದೆಟ್ಟೆ ಬಾಬಾ ಬತ್ತದು ಪತಿತ ಪ್ರಪಂಚನ ಪಾವನ ಮಲ್ಪಿರು. ಈ ಚಕ್ರ ತಿರುಗೊಂದೊಪ್ಪುಂಡು. ನಮ್ಮ ಮಾತ ಆತ್ಮಲು ಪರಮಧಾಮಡು ಉಪ್ಪುನಂಚಿನಕಲು ಬಂದು ನಿಕುಲು ಜೋಕುಲಿಗೆ ಸ್ಮೃತಿ ಬೈದನು. ಈ ಕರ್ಮಕ್ಷೇತ್ರುಡು ಪಾತ್ರ ಮಲ್ಪೆರೆ ಬೈದೆ. ಈ ಬೇಹದ್ದುದ ನಾಟಕ ಪುನರಾವರ್ತನೆ ಆಪುಂಡು. ಬಾಬನೇ ಬೇಹದ್ದುದ ಮಾಲೀಕ ಒಂದುಲ್ಲೇರು. ಆರ್ನ ಮಹಿಮೆ ಅಪರಮಪಾರವಾದುಂಡು. ಈ ರೀತಿ ಮಹಿಮೆ ಬೈತೆ ಏರೆಗ್ಲ ಸಹ ಇಜ್ಜಿ. 6 ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲಿರು. ಮಾತ್ರನೆಲ್ಲ ಅಪ್ಪ ಆದುಲ್ಲಿರು. ಯಾನು ರಾವಣ ಪ್ರಪಂಚಡು ಬರ್ಪೆ ಬಂದು ಬಾಬಾ ಪನ್ಪೇರು. ಒಂಜಿ ಕಡೆ ಅಸುರಿ ಗುಣ ಎತ್ತಿನಂಚಿನ ಸಂಪ್ರದಾಯದಗುಲು. ಕುಡೊಂಜಿ ಕಡೆ ದೈವಿ ಗುಣಂಚಿ ಎತ್ತಿನಂಚಿನ ಸಂಪ್ರದಾಯ ಉಂಡು. ಇದಕ್ಕೆ ಕಂಸಪುರಿ ಬಂದು ಪನ್ಪೇರು. ಕಂಸ ಬಂದು ರಕ್ಕಸಗ ಪನ್ಪೇರು. ಕೃಷ್ಣಗ ದೇವತೆ ಬಂದು ಪನ್ಪೇರು. ಇತ್ತೆ ಬಾಬನೆ ಬತ್ತದು ದೇವತೆಯಾದ ಮಲ್ತದು ಮಾತೆರ್ನ ಇಲ್ಲಗಲೆ ತಂದು ಪೇರೆ ಬೈದೇರು. ಈ ಶಕ್ತಿ ಬೇತೆ ಏರೆಗ್ಲ ಹೆಜ್ಜಿ. ಬಾಬನೆ ಕುಳಿದು ಎಂಕುಲು ಜೋಕುಲಿಗೆ ಶಿಕ್ಷಣನು ಕೊರದು ದೈವಿ ಗುಣವನ್ನು ಧಾರಣೆ ಮಲ್ಪೇರು. ಇಂದು ಬಾಬನ ಕರ್ತವ್ಯವಾದುಂಡು. ಏಪ ಮಾತೆರ್ಲ ತಮೋ ಪ್ರಧಾನ ಆದುಪ್ಪೇರು. ಏನನು ಮರಪೇರು. ಕೇವಲ ಮರಪನೆತ್ತೆನನು ಕಲ್ಲು ಮುಲ್ಲುಡು ಉಲ್ಲೆರು ಬಂದು ಪನ್ಪೇರು. ಆತೊಂಜಿ ನಿಂದನೆ ಮಲ್ಪೇರು. ಅಪಗನೆಯಾನು ಬರ್ಪೆ. ಎನ್ನ ಅಂಚ ನಿಂದನೆ ಏರೆಗ್ಲ ಮಲ್ಪುಜೀರು ಬಂದು ಬಾಬಾ ಪನ್ಪೇರು. ಅಪಗನೆಯಾನು ಬತ್ತದು ನಿಕ್ಲಿನ ಬಿಡುಗಡೆ ಮಲ್ಪೆ. ಮಾತೆರೆಲ್ಲ ಉಮಿಳ್ದ ಲೆಕ್ಕ ಪಂಡ ಉಮಿಳ್ದ ಸಮಾನ ಲೆತೊಂದು ಪೋಪೆ. ಮನ್ಮನವ ಭಾವ ಬಂದು ಬೇತೆ ಏರ್ಲ ಪಂಡ್ರೆ ಸಾಧ್ಯಜ್ಜಿ. ಅನ್ ಪರಂಪಿತ ಪರಮಾತ್ಮನು ನೆನಪು ಮಲ್ಪನಾಗ ನಿಕಲ್ನ ವಿಕರ್ಮ ವಿನಾಶ ಆಪುಂಡು ಬಂದು ಕೃಷ್ಣೆಲ ಪಂಡ್ರೆ ಸಾಧ್ಯಜ್ಜಿ. ಪರಮಾತ್ಮನ ಮಹಿಮೆನ್ಲ ಜೋಕುಲೆ ತಿರಿಯುವಂಡ್ರೆ ಸಾಧ್ಯ. ಆರೇ ಜ್ಞಾನ ಸಾಗರ ಸುಖದ ಸಾಗರ ಆದುಲ್ಲೇರು. 5 ಬೊಕ್ಕ 2ನೇ ನಂಬರ್ಡು ಬ್ರಹ್ಮ ವಿಷ್ಣು ಶಂಕರರುಲ್ಲೇರು. ಬ್ರಹ್ಮನ ಮುಖಾಂತರ ಸ್ಥಾಪನೆ ಏರು ಮಲ್ಪಿರು. ಕೃಷ್ಣ ಮಲ್ಪೆದಾನೆ ಪರಮಪಿತ ಪರಮಾತ್ಮ ಶಿವನೇ ಕುಳಿದು ಪನ್ಪೇರು. ಸುರುಸುರುಕು ಎಂಕು ಬ್ರಾಹ್ಮಣರು ಬೋಡು. 5 ಬ್ರಹ್ಮನ ಮುಖಾಂತರ ಬ್ರಾಹ್ಮಣ ಮುಖವಂಶಾವಳಿನ ರಚನೆ ಮಲ್ಪೆ. ಆರು ಅಕುಲು ಕುಕವಂಶಾವಳಿ ಆದುಲ್ಲಿರು. ನಿಕುಲಿತ್ತೆ ಸಂಗಮೇಗೊಟ್ಟು ಬ್ರಹ್ಮನ ಸಂತಾನ ಆದುಲ್ಲರು.
ಬಾಬನೆ ಬತ್ತದು ಶೂದ್ರರಿರದು ಬ್ರಾಹ್ಮಣರನಾದು ಮಲ್ಪೆರು. ನಿಕುಲು ಈಶ್ವರಿ ಕುಲ ತಗುಲಾದುಲ್ಲರು. ಈಶ್ವರ ನಿರಾಕಾರ ಬ್ರಹ್ಮ ಸಾಕಾರ ಆದುಲ್ಲೆರು. ಬಾಬಾ ಸುರುಸುರುಕು ಬ್ರಾಹ್ಮಣರಾದು ಐದು ಬೊಕ್ಕ ದೇವತೆಯಾದು ಮಲ್ಪೆರು. ದೇವತೆಲಿರದ ಬೊಕ್ಕ ಕ್ಷತ್ರಿಯ. ಈ ಚಕ್ರ ತಿರುಗೊಂದುಪ್ಪುಂಡು ಐದು ಬೊಕ್ಕ ಇಂದೆರ್ದು ಬೇತೆ ಮಾತ ಧರ್ಮೋಲು ಬರ್ಪುಂಡು. ಮುಖ್ಯವಾದ ಭಾರತವಾದುಂಡು. ಈ ಭಾರತ ಅವಿನಾಶಿ ಖಂಡವಾದುಂಡು. ಮುಲ್ಪ ಬಾಬನೆ ಬತ್ತದು ಸ್ವರ್ಗವಾದ ಮಲ್ಪೆರು. ಆರು ಬಾಬಾ ಆದುಲ್ಲೆರು, ಶಿಕ್ಷಕಲ ಆದುಲ್ಲೆರು, ನಿಖಲ್ನ ಸದ್ಗುರುಲ ಆದುಲ್ಲೆರು. ಅರೆಗೆ ಸರ್ವ್ಯಾಪಿ ಪಂದು ಎಂಚ ಪಂಡ್ರೆ ಸಾಧ್ಯ. ಆರು ನಿಖಲ್ನ ಅಪ್ಪ ಆದುಲ್ಲೆರು. ಈ ಪ್ರಪಂಚಡು ನಿಖಲು ಬ್ರಾಹ್ಮಣರನ್ನು ಬುಂಡ ಬೇತೆ ಏರ್ಲ ತ್ರಿಕಾಲದರ್ಶಿಲು ಆಯ್ರೆ ಸಾಧ್ಯಚ್ಚಿ. ಪರಮಪಿತ ಪರಮಾತ್ಮನ ಜೊತೆ ಎಂಕುಲು ಪರಮಧಾಮಡುಪ್ಪ ಪಂದು ನಿಖಲು ಜೋಕುಲಿಗೆ ತಿಳಿದುಂಡು. ಐದು ಬೊಕ್ಕ ನಂಬರ್ ವಾರಾದು ಕರ್ಮಕ್ಷೇತ್ರಡು ಬರ್ಪ ಐದು ಬೊಕ್ಕ ಅಂತಿಮಡು ಎಂಕುಲೆ ಪೋಪ 84 ಜನ್ಮನು ಪೂರ್ಣ ಮಲ್ಪಡಾಪುಂಡು. ನಿಖಲು ಏತೊಂಜಿ ಜನ್ಮಗೋಸ್ಕರ ವಾವ ವರ್ಣಡು ಬೈದರು ಪಂದು ಬಾಬಾ ತಿರುಪವರು. ಈ ಚಕ್ರ ನಡತೊಂದುಪ್ಪುಂಡು. ಇತ್ತೆ ನಿಖಲು ಈಶ್ವರಿ ಸಂಪ್ರದಾಯದಾಗಲು ಆದುಲ್ಲರು. ಇಂದು ನಿಖಲ್ನ ಅಮೂಲ್ಯ ಜೀವನವಾದುಂಡು. ನಿಖಲಿತ್ತ ಈಶ್ವರಿಯ ಸಂತಾನ ಆದುಲ್ಲರು. ಬ್ರಹ್ಮನ ಮುಖಾಂತರ ಬಾಬನೆ ಬತ್ತದು ದತ್ತತಿತ್ತುಣಿರು. ಬಾಬಾ ಸ್ವರ್ಗದ ರಚಯಿತ ಸ್ವಯಂ ಬತ್ತದು ಸ್ವರ್ಗದ ಮಾಲೀಕಾದ ಮಲ್ಪೆರು. ಇತ್ತೆ ಇಡೀ ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪುನಿ ಬಾಬನ ಕೆಲಸವಾದುಂಡು. ಎನ್ನ ಪಾತ್ರವಾದುಂಡೊಂದು ಬಾಬಾ ಪನ್ಪೆರು. ಯಾನೆ ನಿಖಲಿಗೆ ರಾಜಯೋಗನ ಕಲ್ಪದು ನಿರೋಗಿಯಾದ ಮಲ್ಪೆ ಕೂಡ ಇತ್ತೆ ಪುನರಾವರ್ತನೆ ಆವೊಂದುಂಡು. ಈ ಸಸಿನು ನಡನುಲ್ಲೇರು. ಬಾಬಾ ತೋಟದ ಮಾಲೀಕ ಆದುಲ್ಲೇರು. ಬೇರ್ನ ಮುಖಾಂತರ ಸಸಿನು ಪಂಡ ದೈನು ನಡನುಲ್ಲೇರು. ಬಾಬನೆ ಎದುರುಡು ಕುಲ್ದು ತೆರಿಪವರು. ಏನನ ಮಸ್ತ್ ಸಮಯದ್ದು ಕಳೆದು ಪೋದು ಜೋಕುಲೆ ಯಾನ್ ನಿಖಲೇನು ಸ್ವರ್ಗಗೂ ಕಡಪುಡುಂದುಲ್ಲೆ ಪಂದು ನೆನಪುಂಡೆ. ಅತ್ತಂಡ ಕಡಪುಡ್ದೆ ಬಂದು ನೆನಪುಂಡೆ. ನಿಖುಲೆ 5 ಬೊಕ್ಕ 84 ಜನ್ಮನು ಪಡೆಯೊಂದು ಇತ್ತೆ ಬತ್ತದು ಮಿಲನ ಮಲ್ತೊಂದುಲ್ಲಾರು. ಇತ್ತೆ ನಿಖಲೇನ ಆತ್ಮ ಬಂದು ತೆರಿದು ಏನನ್ನೋರೇನು ನೆನಪು ಮಲ್ಪುಲೆ. ಏನು ನಿಖಲೇನು ಇಷ್ಟೇ ಇತ್ತುಂಡಲ ಇಷ್ಟ ಇಜ್ಜಿಂಡಲ ಪಿರ ತಿರುಗದು ಇಲ್ಲಗ ಲೆತ್ತೊಂದು ಪೋಪೆ. ಸುರುಕು ಆದಿ ಸನಾತನ ದೈವಿ ರಾಜ್ಯ ನಡಪುಂಡು. ಇತ್ತೆ ಅಸುರಿ ರಾಜ್ಯ ನಡಪುನುಂಡು. ದೈವಿ ರಾಜ್ಯದ ಬೊಕ್ಕ ಪವಿತ್ರತೆಲ ಪಿದರ್ದು ಪೋಪುಂಡು. ಒಂಜೇ ಕಿರೀಟವಂಡು ಐನಿರದವರ ಇಂದಕ್ಕೆ ರಾಜಸ್ಥಾನ ಬಂದು ಪುದರ್ ಬತ್ತನು. ಇತ್ತೆ ಪ್ರಜೆಕುಲ್ನ ರಾಜ್ಯ ಪಾದುಂಡು. ಐದು ಬೊಕ್ಕ ದೈವಿ ರಾಜ್ಯ ಸ್ಥಾಪನೆ ಆಪುಂಡು. ಅಸುರಿ ರಾಜ್ಯದ ವಿನಾಶಗೋಸ್ಕರ ಈ ರುದ್ರ ಯಜ್ಞರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತಾಪುಂಡು. ನಿಖಲು ಪತಿತ ಶಿಷ್ಟಿದ ಮಿತ್ತು ರಾಜ್ಯನು ಮಲ್ಪುಜರು. ಇಂದು ಸಂಗಮೇಘವಾದುಂಡು. ಸತ್ಯಗೊಟ್ಟು ಏಪಲ ಈ ರೀತಿ ಪನ್ಪುಜರು. ಇತ್ತೆ ನಿಖಲು ಜೋಕುಲೆ ಪುರುಷಾರ್ಥನು ಮಲ್ತೊಂದುಲ್ಲಾರು. ಮಲ್ಪವನಂಚಿನಾರು ಏರಾದುಲ್ಲೇರು. ಶ್ರೀಮತನು ಕುರುಪುನಂಚಿನಾರು ಸಮರ್ಥ ಶ್ರೇಷ್ಠಾತಿ ಶ್ರೇಷ್ಠ ಓರಿಬಾಬಾ ಆದುಲ್ಲೇರು. ಆರೇ ಬ್ರಹ್ಮನ ಮುಖಾಂತರ ಸ್ಥಾಪನೆಯನ್ನು ಮಲ್ಪೆ ಪನ್ಪೇರು. ಯಾನು ಭಾರತದ ಅತಿ ವಿಧೇಯನಾಯನ ಸೇವಕ ಆದುಲ್ಲೆ ಬಂದು ಬಾಬಾ ಪನ್ಪೇರು. ಭಾರತನು ಸ್ವರ್ಗವಾದ ಮಲ್ಪೆ ಅಲ್ಪ ಎಂಚ ರಾಜರಾಣಿಯರು ಉಪ್ಪೇರು ಅಂಚನೆ ಪ್ರಜೆಕುಲೆ ಮಾತೆರ್ಲ ಸುಖಿಯಾದುಪ್ಪೇರು. ಸ್ವಾಭಾವಿಕವೈನಂಚಿನ ಸುಂದರತೆ ಪೊರ್ಲುಪ್ಪುಂಡು. ಲಕ್ಷ್ಮೀನಾರಾಯಣರ ತುಲೆ ಏತೊಂಜಿ ಪೊರ್ಲಾದುಲ್ಲೇರು. ಸ್ವರ್ಗದ ರಚಯಿತ ಬಾಬಾ ಆದುಲ್ಲೇರು. ಆರೇ ಸ್ವರ್ಗನು ರಚನೆ ಮಲ್ಪೇರು. ಇಡೀ ಪ್ರಪಂಚಡು ಗೀತೆಡು ಕೃಷ್ಣ ಭಗವಾನ್ ವಚ ಅಂದು ಪನ್ಪೇರು. ಅಂಡ ಕೃಷ್ಣ ಅಂತೂ ಬನ್ಮನ ಭವ ಏನನ್ನು ಒರಿಯನ್ನ ನೆನಪು ಮಲ್ಪನಾಗ ವಿಕರ್ಮ ವಿನಾಶ ಆಪುಂಡು ಪಂದು ಪಂಡ್ರೆ ಸಾಧ್ಯ ಇಚ್ಚಿ. ಬೊಕ್ಕ ಒವ್ವೇ ಉಪಾಯವಿಜ್ಜಿ ಗಂಗೆ ಪತಿತ ಪಾವನೆಯಾರೆ ಸಾಧ್ಯ ಇಚ್ಚಿ. ಏನನ್ನು ನೆನಪು ಮಲ್ಪಲೆ ಬಂದು ಪಂಡ್ರೆ ಸಾಧ್ಯ ಇಚ್ಚಿ. ಇಂದು ಮಾತೆಲ್ಲ ಒರಿ ಬಾಬಾನಿ ಕುಳಿದು ತಿರುಪದು ಕೊರನುಲ್ಲೇರು. ಬಾಬಾ ಆತ್ಮದ ಜೊತೆ ಪಾತೆರನುಲ್ಲೇರು. ಬಾಬಾ ಮಾತೆರ್ನಲ ಸದ್ಗತಿದಾತ ಆದುಲ್ಲೇರು. ಆರ್ನ ಮಂದಿರೋಳು ಸಹ ಉಂಡು. ದ್ವಾಪರ ಯುಗಡ್ದು ಮಾತೆರ್ನಲ ಸ್ಮಾರಕಲು ಸುರು ಮಲ್ಪೇರು ಪಂಡ ಸ್ಮಾರಕನು ಮಲ್ಪೇರು ಸುರು ಮಲ್ಪೇರು. ಸೋಮನಾಥನ ಮಂದಿರ ಉಂಡು ಅಂಡ ಅಕುಲು ಎಂಚಿನ ಮಲ್ತದು ಪೋಯಿರು ಪನ್ಪುನ ತೆರಿದಿಚ್ಚಿ. ಅಕುಲು ಶಿವಶಂಕರನು ಒಂಜೇ ಬಂದು ಪನ್ಪೇರು. ಅಂಡ ಇತ್ತೆ ಶಿವ ಪರಮಧಾಮವಾಸಿಯಾದುಲ್ಲೇರು ಬೊಕ್ಕ ಶಂಕರ ಸೂಕ್ಷ್ಮತನವಾಸಿಯಾದುಲ್ಲೇರು ಎಂಚಿನೆಲ್ಲ ಸಹ ತೆರಿಯೊಂದಿಚ್ಚಿರು. ಏತೆ ವೇದಶಾಸ್ತ್ರ ಇಂಚಿನೆ ಓದುಂಡಲ ಜಪ ತಪ ಇಂಚಿನೆನು ಮಲ್ಪೇರು. ಏನನು ಮಿಲನ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಬಂದು ಬಾಬಾ ಪನ್ಪೇರು. ಭಲೆ ಯಾನು ಭಾವನೆಗೆ ಫಲವನ್ನು ಕೊರ್ಪೆ ಆರ್ ಅಖಂಡ ಜ್ಯೋತಿ ಬ್ರಹ್ಮ ತತ್ವನೇ ಪರಮಾತ್ಮ ಬಂದು ತೆರೆಯುನೇರು. ಬ್ರಹ್ಮೆಲ್ಲ ಸಾಕ್ಷಾತ್ಕಾರ ಮಂಡಲ ಎಂಚಿನಲ್ಲ ಸಹ ಪ್ರಾಪ್ತಿ ಇಜ್ಜಿ. ಕೆಲವರಿಗೆ ಹನುಮಂತನ ಕೆಲವರಿಗೆ ಗಣೇಶನ ಸಾಕ್ಷಾತ್ಕಾರ ಮಲ್ಪವೆ. ಅವು ಅಲ್ಪ ಕಾಲಗೋಸ್ಕರ ಯಾನು ಮನೋಕಾಮನೆಯನ್ನು ಪೂರ್ಣ ಮಲ್ತೊಂದುಲ್ಲೆ. ಅಲ್ಪ ಕಾಲಗೋಸ್ಕರ ಖುಷಿ ಸಿಕ್ಕುಂಡು ಅಂಡಲ
ಸಹ ಮಾತೆರ್ಲ ತಮೋ ಪ್ರಧಾನ ಅವಡೆಯಪ್ಪನು. ಇಡೀ ದಿನ ಗಂಗೆಡುವುದು ಕುಳ್ಳುಂಡಲ ಸಹ ತಮೋ ಪ್ರಧಾನ ಅಂತೂ ಮಾತೆರ್ಲ ಅವಡೆಯಪ್ಪನು. ಜೋಕುಲೆ ಪವಿತ್ರ ಆಯ್ನ ಪವಿತ್ರ ಪ್ರಪಂಚದ 25 ಜನ್ಮಗೋಸ್ಕರ ಮಾಲಿಕ ಆದುಲ್ಲರು ಬಂದು ಬಾಬಾ ಪನ್ಪೇರು. ಬೇತೆ ಒವ್ವೇ ಸತ್ಸಂಗೋಡು ಈತು ಪ್ರಾಪ್ತಿ ಆಪುಜಿ. ಬಾಬನೆ ಬತ್ತದ ರಾಜಯೋಗನು ಕಲ್ಪಂದುಲ್ಲೇರು ಬಂದು ಏತು ಶ್ರೀಮತದ ಲೆಕ್ಕ ನಡಪೊಡು, ವಿದ್ಯೆದ ಕಡೆ ಗಮನನು ಕೊರಡು. ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠ ಮತನು ಕೊರ್ಪೇರು. ಶ್ರೀಮತದು ಭಾರತನು ಸ್ವರ್ಗವಾದ ಮಲ್ಪೊಡು. ನಿಕುಲು ಡ್ರಾಮಾ ಅನುಸಾರ ರಹಸ್ಯನು ತೆರಿಯೋನೋಡಾಪನು. ಬೊಕ್ಕ ಪುರುಷಾರ್ಥ ಮಲ್ಪೊಡು, ಪುರುಷಾರ್ಥ ಮಲ್ತದು ಯೋಗ್ಯ ಆದುಪ್ಪೊಡು. ಯಾನ್ ಎಂಕುಲು ಬಾಬನ ಜೊತೆ ಸ್ವರ್ಗನು ಸ್ಥಾಪನೆ ಮಲ್ಪರ ಬೈದ ಪನ್ಪುನ ನಿಕುಲು ಜೋಕುಲೆಗ್ ನಶೆ ಉಪ್ಪೊಡು. ಎಂಕುಲು ಮುಲ್ಪದ ನಿವಾಸಿ ಆದುಲ್ಲ. ಈ ಶರೀರಡು ಎಂಕುಲು ಒಂತೆ ಸಮಯಗೋಸ್ಕರ ನಿಮಿತ್ತ ಆದುಲ್ಲ. ಬಾಬಾ ಈ ಒಂತೆ ಸಮಯಗೋಸ್ಕರ ಬೈದಿರು ಈ ಶರೀರದ ಅಭಿಮಾನ ತುಂಡಾವಡು. ತಮ್ಮ ಪಂಡ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಇಂದೆಕ್ ಸೆಕೆಂಡ್ ಜೀವನ್ಮುಕ್ತಿ ಬಂದು ಪನ್ಪೇರು. ಯಾನ್ ಮಾತೆರೆಲ್ಲ ಪಿರ ತಿರುಗದು ಲೆತ್ತೊಂದು ಪೈರ ಬೈದೆ ಬಂದು ಬಾಬಾ ಪನ್ಪೇರು. ನಿಕುಲು ನಿಕ್ಲಿನ ಆತ್ಮ ಬಂದು ತೆರಿದು ಬೊಳ್ಪುಗು ಲಕ್ಕದು ಬಾಬನ್ ನೆನಪು ಮಲ್ಪೊಡು. ಆರ್ನ ಜೊತೆ ಪಾತೆರಡು ನಮ್ಮ 84 ಜನ್ಮಲು ಪೂರ್ಣ ಆಂಡು ಬಂದು ನಿಕ್ಲಿಗೆ ತೆರಿದನು. ಇತ್ತೆಂಕುಲು ಈಶ್ವರ್ಯ ಸಂಪ್ರದಾಯ ಸಂತಾನ ಆದುಲ್ಲ. ಬಾಬನ ನಿಕಲಿನ ಜ್ಞಾನ ಮಸ್ತ್ ಅದ್ಭುತವಾದುಂಡು. ಸ್ವರ್ಗಲ ಏತೊಂಜಿ ಅದ್ಭುತವಾದುಂಡು. ಅವು ಶಾರೀರಿಕವೈನ ಅದ್ಭುತ. ಇಂದು ಬಾಬನಿ ಸ್ಥಾಪನೆ ಮಲ್ಪನಂಚಿನ ಆತ್ಮಿಕ ಅದ್ಭುತವಾದುಂಡು. ಬಾಬಾ ಕೃಷ್ಣಪುರಿನ ಸ್ಥಾಪನೆ ಮಲ್ಪರೆ ಬೈದೇರು. ಈ ಲಕ್ಷ್ಮೀನಾರಾಯಣರು ಈ ಪ್ರಾಳಬ್ಧನು ಒಲ್ತುರ್ದು ಪಡೆಯುಂದೇರು. ಬಾಬನ ಮುಖಾಂತರ ಜಗದಂಬ ಬೊಕ್ಕ ಜಗತ್ಪಿತನ ಜೊತೆ ಜೋಕುಲ್ಲ ಉಲ್ಲೇರು. ಅಕ್ಲು ಬ್ರಾಹ್ಮಣ ಆದುಲ್ಲೇರು. ಜಗದಂಬ ಬ್ರಾಹ್ಮಣಿ ಆದುಲ್ಲೇರು ಪಂಡ ಬ್ರಹ್ಮ. ಆರು ಕಾಮಧೇನು ಆದುಲ್ಲೇರು. ಮಾತೆರ್ನಲ ಮನೋಕಾಮನೆಯನ್ನು ಪೂರ್ಣ ಮಲ್ತೊಂದುಲ್ಲೇರು. ಇಂದು ಏ ಜಗದಂಬ ಸ್ವರ್ಗದ ಮಹಾರಾಣಿ ಆದುಲ್ಲೇರು. ಏತೊಂಜಿ ಅದ್ಭುತವೈನ ರಹಸ್ಯವಾದುಂಡು. ಈ ಬಾಬಾ ತಮ್ಮ ಅವಸ್ಥೆಯನ್ನು ಜಮಾ ಮಲ್ಪರೆಗೋಸ್ಕರ ಭಿನ್ನ ಭಿನ್ನವೈನ ಇಕ್ತಿನ ತೆರಿಪದು ಕೊರ್ಪೇರು. ರಾತ್ರಿಡು ಜಾಗೃತ ಆದು ಬಾಬನು ನೆನಪು ಮಲ್ಪುನಗ ಅಂತಮತಿ ಸೋಗತಿ ಅಪ್ಪನು. ಒಂಜು ವೇಳೆ ಪೂರ್ಣ ಪುರುಷಾರ್ಥ ಮಲ್ತೆರಡ ನೆನಪು ಉಪ್ಪುನು. ಪಾಸ್ವಿತ್ ದಾನ ರಾವಡು ಎನ್ಮ ಜನಕ್ಲೆಗ್ ಸ್ಕಾಲರ್ಶಿಪ್ ತಿಕ್ಕುಂಡು. ಎಂಕುಲು ಲಕ್ಷ್ಮಿನ ವರ್ಷವ ಪಂದು ಮಾತೆರ್ಲ ಪನ್ಪೇರು. ಐನಿರ್ದವರ ಪಾಸ ಅದು ತೊಜ್ಪೋಡು. ನಿಕ್ಲೆನು ತೂವನ್ಲೆ ಏನನು ಒವ್ವೇ ಕೋತಿ ಬುದ್ಧಿ ಉಂಡ ಇಜ್ಜ ಇತ್ತುಂಡ ಐನು ದೆತ್ತದು ಪಾಡ್ಲೆ ತುಲೆ ಇಡೀ ದಿನೊಟ್ಟು ಏರೆಗ್ಲ ದುಃಖನು ಕೊರ್ತಿಜನೆ ಮಾತೆರೆಗ್ಲ ಸುಖ ಕೊರ್ಪುನಂಚಿನಾರು ಬಾಬಾ ಆದುಲ್ಲೇರು. ಜೋಕುಲ್ಲ ಅಂಚನೆ ಆವೋಡು. ವಾಚ ಕರ್ಮಣದು ಏರೆಗ್ಲ ದುಃಖ ಕೊರಬಲ್ಲಿ. ಸತ್ಯ ಮಾರ್ಗವನ್ನು ತೆರಿಪದು ಕೊರಡು. ಅವು ಬೇಹದ್ದದ ಬಾಬನ ಆಸ್ತಿ ಆದುಂಡು. ಇದು ಬೇಹದ್ದದ ಬಾಬನ ಆಸ್ತಿ ಏರೆಗೆ ತಿಕ್ಕೊಂಡು ಅಕುಲೆ ತೆರಿಪದು ಕೊರ್ಪೇರು. ಏರು ತಮ್ಮ ಧರ್ಮದ ಅಕ್ಲಾದುಪ್ಪೇರು ಅಕ್ಲೆಗ್ ತಕ್ಷಣ ಟಚ್ ಆಪುನು. ದೈವೀ ಧರ್ಮ ಸ್ಥಾಪನೆ ಮಲ್ಪರೆ ಯಾನು ಬ್ರಹ್ಮನ ಶರೀರಡು ಬರ್ಪೆ ಬಂದು ಬಾಬಾ ಪನ್ಪೇರು. ನಿಕುಲು ಜೋಕುಲ ಬುದ್ಧಿಡಿತ್ತೆ ಎಂಕುಲು ಬ್ರಾಹ್ಮಣ ಆದುಲ್ಲ. ಐದು ಬೊಕ್ಕ ದೇವತೆ ಆದುಲ್ಲ. ಸುರುಕು ಸೂಕ್ಷ್ಮತ ನೋಡಬಹುದು. ಐದು ಬೊಕ್ಕ ಶಾಂತಿಧಾಮಡು ಪೋಪ ಅಲ್ಪೊರ್ದು ಬೊಕ್ಕ ಹೊಸ ಪ್ರಪಂಚಡು ಗರ್ಭ ಮಹಲ್ಡು ಬರ್ಪ ಮುಲ್ಪ ಗರ್ಭ ಜೈಲ್ಡು ಬರ್ಪ. ಇಂದೆಕ್ ಸುಳ್ಳುದ ಮಾಯೆ ಸುಳ್ಳುದ ಶರೀರ ಬಂದು ಪನ್ಪೇರು. ಏತೊಂಜಿ ಧರ್ಮ ಗ್ಲಾನಿ ಆದುಂಡು ಬಂದು ಬಾಬಾ ಪನ್ಪೇರು. ಶಿವ ಜಯಂತಿನ ಮಲ್ಪೇರು. ಆಂಡ ಶಿವ ಏಪ ಬತ್ತೆ ಏರಡ ಪ್ರವೇಶ ಮಲ್ತದು ಇಂದು ಏರೆಗ್ಲ ಗೊತ್ತಿಜ್ಜಿ. ಅವಶ್ಯವಾದ ಒವ್ವು ಶರೀರಡು ಬತ್ತದು ನರಕನು ಸ್ವರ್ಗವಾದ ಮಲ್ಪೇರು. ಬಾಬಾ ಜೋಕ್ಲಿಗೆ ಮಸ್ತ್ ಎಡ್ಡೆ ತೆರಿಪವೇರು. ಬೊಕ್ಕ ತಮ್ಮ ಚಾರ್ಟನ್ ತಿವನ್ಲೆ ಬಂದು ಬಾಬಾ ತೆರಿಪವೇರು. ಇಡೀ ದಿನೋಟು ಏತು ಸಮಯ ಬಾಬನ ನೆನಪು ಮಲ್ಪರು. ಬೊಲ್ಪುಗುಲಕದು ಬಾಬನು ಬೊಕ್ಕ ಆಸ್ತಿನ ನೆನಪು ಮಲ್ಪಲೆ ಬಂದು ಬೇಹದ್ದದ ಬಾಬಾ ಜೊತೆಟ್ಟು ಬೈದೇರು. ಗುಪ್ತ ವೇಷಡು ಭಾರತನು ಸ್ವರ್ಗ ಮಲ್ಪರೆ. ಇತ್ತೆ ನಮನೆ ಪಿರ ತಿರುಗದು ಪೋಪುನ ಸುರುಕು ನಮ್ಮ ರಾಜಧಾನಿನ ಅವಶ್ಯವಾದ ಸ್ಥಾಪನೆ ಮಲ್ಪಡು. ಇತ್ತೆ ನಿಕುಲು ಸಂಗಮೆಗೊಟ್ಟು ಉಳ್ಳರು. ಇಡೀ ಪ್ರಪಂಚ ಕಲಿಯುಗೊಟ್ಟುಂಡು. ನಿಕುಲು ಸಂಗಮೇಗ ಬ್ರಾಹ್ಮಣ ಆದುಲ್ಲರು. ಮುಕ್ತಿ ಬೊಕ್ಕ ಜೀವನ್ಮುಕ್ತಿದ ಉಡುಗೊರೆನು ಬಾಬಾ ನಿಕುಲು ಜೋಕುಲೆಗ್ ಕಣೈದೇರು. ಸತ್ಯಗೊಟ್ಟು ಭಾರತ ಜೀವನ್ಮುಕ್ತವಾದಿತ್ತನು. ಬಾಕಿ ಮಾತಾ ಆತ್ಮಲು ಮುಕ್ತಿಧಾಮಡು ಇತ್ತೆರು. ಬಾಬಾ ಅಂಗೈಡು ಸ್ವರ್ಗನು ಕಣೈದೇರು. ಐನಿರ್ದವರ ಅವಶ್ಯವಾದ ಐಗೋಸ್ಕರ ಯೋಗ್ಯ ಆದು ಸ್ವಯಂ ಮಲ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದು ದಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯವಾಯಿನ ಸಾರ.
ಒಂಜಿ ಸದಾ ಎಂಕುಲು ಬಾಬನ ಜೊತೆ ಸ್ವರ್ಗುನು ಸ್ಥಾಪನೆ ಮಲ್ಪರೆ ನಿಮಿತ್ತ ಆದುಲ್ಲ ಪನ್ಪುನ ನಶೆಪ್ಪೊಡಾಪುನು. ಬಾಬಾ ಎಂಕ್ಲೆನು ವಿಶ್ವದ ಮಾಲೀಕ ಆದು ಮಲ್ಪೇರು. ರಡ್ಡು ಬಾಬನ ಸಮಾನ ಸುಖ ಕೊರುಪುನಂಚಿನಕುಲು ಕೂಡು ಪಂದು ಏಪಲ ಏರೆಗಳ ದುಃಖಿಯಾದ ಮಲ್ಪೆರೆ ಬಲ್ಲಿ ಮಾತೆರೆಗಳ ಸತ್ಯವೈನ ಮಾರ್ಗವನ್ನು ತೆರಿಪದು ಕೊರಡು. ತಮ್ಮ ಉನ್ನತಿಗೋಸ್ಕರ ತಮ್ಮ ಚಾರಿಟನ್ನು ದಿವನಡಾಪುನು. ವರದಾನ ನಿಮಿತ್ತ ಬೊಕ್ಕ ನಮ್ರಚಿತ್ತತೆಯ ವಿಶೇಷತೆದ ಮುಖಾಂತರ ಸೇವೆಡು ವೇಗವಾದ ತೀವ್ರವಾದ ಫಾಸ್ಟ್ ಆದ ಬೊಕ್ಕ ಸುರುತನ ಮರಡು ದೆತೊನ್ನಂಚಿನ ಸಫಲತಾ ಮೂರ್ತಿ ಭಾವ ಸೇವೆಡು ಮುಂದುವರಿಯೊಂದು ಒಂಜಿ ವೇಳೆ ನಿಮಿತ್ತ ಬೊಕ್ಕ ಚಿತ್ತತೆದ ವಿಶೇಷತೆ ಸ್ಮೃತಿ ಟುಪ್ಪುನಗ ಸಫಲತಾ ಸ್ವರೂಪ ಅದು ಬಿಡ್ಪಾರು. ಎಂಚ ಸೇವೆದ ಓಟುಡು ಪಂಡ ಸೇವೆಡು ಬಳಿಪುನೆಟ್ಟು ಅತ್ತಂಡ ಸೇವೆಡು ಸ್ಪೀಡ್ ಉಪ್ಪುನೆಟ್ಟು ಚತುರಾದುಪ್ಪರು. ಅವೇ ರೀತಿ ಈ ರಡ್ಡು ವಿಶೇಷತೆಡು ಚತುರಾಲೆ ಇಂದೆರ್ದು ಸೇವೆಡು ವೇಗ ಬೊಕ್ಕ ಸುರುತ್ತ ನಂಬರ್ಡು ಬತ್ತು ಬಿಡ್ಪಾರು. ಬ್ರಾಹ್ಮಣ ಜೀವನದ ಏರೇರ್ನ ಮರ್ಯಾದೆದ ಗೆರೆತ ಉಲೈಗ್ ಇತ್ತೊಂದು ಸ್ವಯಂನು ಆತ್ಮೀಯ ಸೇವಾಧಾರಿ ಪಂದು ತಿಳಿದು ಸೇವೆ ಮಲ್ಪಲೆ ಅಪ್ಪಗ ಸಫಲತಾ ಮೂರ್ತಿ ಅದು ಬಿಡ್ಪಾರು. ಪರಿಶ್ರಮ ಮಲ್ಪನ ಅವಶ್ಯಕತೆ ಇಜ್ಜಿ. ಸ್ಲೋಗನ್ ಏರು ಸದಾ ಬುದ್ಧಿದ ಮುಖಾಂತರ ಜ್ಞಾನರತ್ನ ಧಾರಣೆ ಮಲ್ಪೇರು ಅಕುಲೇ ಸತ್ಯ ಹೋಲಿ ಹಂಸಾದುಲ್ಲೇರು. ಅಚ್ಚ ಓಂ ಶಾಂತಿ.